ರಕ್ಷಿತ್ ಶೆಟ್ಟಿ ನಮ್ಮ ಉಡುಪಿದಾರೆ ಯಾರಿಗೆ ತುಳು ಅರ್ಥ ಆಗ್ಬಿಡು ಅವ್ರ ಅಣ್ಣೆಲ್ಲ ಕೊಲ್ಲೇರು ಇತ್ತೆ ಯಾನೊಂಜಿ ತುಳುಟು ನಮ್ಮ ಶೆಟ್ರೆಗೋಸ್ಕರ ಒಂಜಿ ಕವನ ಪನ್ಪೆ ಒಕ್ಕ ನಿಖಿಲ್ ಮಾತಿರ ನಮ್ಮ ಶೆಟ್ರೆಗೋಸ್ಕರ ಹೋ ಅಂದು ಪನ್ನಡು ಓಕೆನಾ ಮಾತಾಡ ಅಡಿಯಲ್ಲಾರ ದಾದ ಶೆಟ್ರು ಪನ್ನಡು ಯಾನ್ ಮಲ್ಪೆಗೆ ಪೋಯೆ ಬೊಕ್ಕ ಅಲ್ಪ ಬೇತೆ 4 ಕಡೆ ಪ್ರೋಗ್ರಾಮ್ ಪೋಯೆ ಅಂಡ ಕಡಿಯಾಳಿದಲ್ಕ ಜನಕ್ಕಲು ಈತ್ ರೆಸ್ಪಾನ್ಸ್ ಒಲ್ಪಲ ತಿಕ್ಕಿಜು ಮಾಡೋಣ ಅಂಚನೆಗಳ ರೆಸ್ಪಾನ್ಸಿಬಲ್ ಆರ್ ಯು ಆಲ್ ರೆಡಿ ಸೂಪರ್ ಕಟ್ಟದ ಕೋರಿಗೂ ಕೋಪ ಜಾಸ್ತಿ ಸತ್ಯ ಮಲ್ಪೆ ಅಲ್ಪ ಮಲ್ಪೆಗೆ ಬೊಕ್ಕ ಅಲ್ಪ ಉಡುಪಿ ಸಿಟಿಗೆ ಮಾತಕ್ಕೆ ನೋಡು ಅಂಚನೆಗಳ ವಾಯ್ಸ್ ಬಿಡು ಕಮನ್ ಒನ್ಸ್ ಅಗೈನ್ ಕಟ್ಟದ ಕೋರಿಗೂ ಕೋಪ ಜಾಸ್ತಿ ಊರದ ಮುಂಚಿಡು ಖಾರ ಜಾಸ್ತಿ ಬದನಡಿ ನಂಜಿ ಜಾಸ್ತಿ ಕಂಚಲ್ಡ್ ಕೈಪೆ ಜಾಸ್ತಿ ಆಂಡ ನಮಕ್ ಮಾತೆರಗ್ಲ ರಕ್ಷಿತ್ ಶೆಟ್ಟರ ಮೋಕೆ ಜಾಸ್ತಿ ಆಂಡ ಇತ್ತ ನಮ್ಮ ಉಡುಪಿ ಕಡಿಯಾಳಿದ ಜನಕುಲು ರಕ್ಷಿತ್ ಶೆಟ್ರೆ ಕೊರ್ಪಿನ ಕೈ ತಾಟಿ ಮಾಮಲ್ಲ ಆಸ್ತಿ ನಮ್ಮ ಊರದ ನಮ್ಮ ಮಣ್ಣದ ನಮ್ಮ ನೀರದ ಪುಗಾರ್ತದ ಶೆಟ್ರೆ ಗೊಂಜಿ ಜೋರಾಯಿನ ತಾಟಿ ನನ್ನ ಜಾಸ್ತಿ ಏನ್ ಪಾತಿರುಜಿ ಅವು ಶೆಟ್ರೆ ಪಾತಿರ್ದಾಯಿ ಬೊಕ್ಕ ಓಕೆನಾ ಅಂಡ್ ರಕ್ಷಿತ್ ಶೆಟ್ರೆ ನಿಮ್ಮ ಊರು ನಿಮ್ಮ ಕೃಷ್ಣ ಜನ್ಮಾಷ್ಟಮಿಯ ಈ ಒಂದು ಸುಸಂದರ್ಭದಲ್ಲಿ ನಮ್ಮ ಕಡಿಯಾಳಿದ ಪಿಲಿಕುಲು ನಮಕ್ ಮಾತಿರಲ್ಲ ಗೊತ್ತುಂಡು ಮೆರ್ನ ಮಾತ ಫಿಲ್ಮ್ ಇಡ್ಲ ಅಕಲೊಂಜಿ ಇಪ್ಪುವೇರಿ ಸೊ ನಮ್ಮ ಊರದ ಪಿಲಿನಲ್ಲಿಕೇನೆ ರಾಜ್ಯ ಮಟ್ಟ ರಾಷ್ಟ್ರ ಮಟ್ಟಗಳ ಕೊಂತಿನ ಕೀರ್ತಿ ಎರಗುಂಡು ಅಂಚಾದ ಈ ಸಂದರ್ಭ ಒಂದೆರಡು ಮಾತು ರಕ್ಷಿತ್ ಶೆಟ್ಟಿ ಅವರು. ನಮಸ್ಕಾರ. ಭಾರಿ ಖುಷಿ ಆಗ್ತದೆ. ನಾನು ಆ್ಯಕ್ಚುಲಿ ಮೂಲೆ ಕೈತಲ್ಲೋಗಿ EMHS ಒಂದು ಸ್ಕೂಲ್ ಉಂಟು ಅಲ್ಪನೆ ಕಲ್ದಿನ ಸುಮಾರು ಜನ ಒಳ್ಳೆ ಇರುತ್ತಲ್ಲ ಮೂಲ ಸಪ್ತಸಾಗರದ ಆಚೆ ಎಲ್ಲೋ ಬಂದೊಂದು ಸಿನಿಮಾ ಇತ್ತು ಥಿಯೇಟರ್ ನಡೆದೊಂದುಂಡು ಎಂಕುಲು ಫಿಲ್ಮ್ ಪೂರ ದೂತರ ಪಿಕ್ಚರ್ ಏತೇನು ದೂತಿಯರ್ ನಲ್ಲ ಅವಳೆ ಯಾನೇ ಪ್ರೊಡ್ಯೂಸರ್ ಅಂಚದು ಬಾರಿ ಬಂಗಾಪಣ ಹಿಂಗೆ ತೂತಿಯರ್ ಬಂದಿ ನಲ್ಲ ಕೈ ಸೇರ್ಕೊಂಡು ನೀವು ನಲ್ಲ ಥಿಯೇಟರ್ ಬಲ್ತೊಂದುಂಡು ದಮ್ಮ ತೂಲೆ ದೇಪಂಡ ನೀವು ತೂಂಡ ಕಾಸು ಹೆಂಗೆ ಬರ್ಬೀನಿ ಉಡುಪಿಗೆ ಕಾಸು ಬರ್ಕೊಂಡು ಸೊ ಅದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅಂಚನೆ ಅಕ್ಟೋಬರ್ ಇರುವಾಗ ಸೆಕೆಂಡ್ ಪಿಕ್ಚರ್ ಬರ್ಬೋದು ಅವೆಲ್ಲ ತೂಲೆ ಬಾರಿ ಖುಷಿ ಆಗ್ಬಿಟ್ಟು ಮುಂದೆ ದೇಪಂಡ ಯಾನ್ ಇನಿ ಒವು ಪಿಕ್ಚರ್ ಮಲ್ತನಲ್ಲ ಯಾನ್ ಉಡುಪಿಡು ಮೂಲು ಹುಟ್ಟುದು ಬೆಳದಿನ ಹೆಸರಾದ ಮುಲ್ತ ಟ್ರೆಡಿಷನ್ ಅವಾರ್ಡ್ ಮುಲ್ತ ಕಲ್ಚರ್ ಅವಾರ್ಡ್ ಮುಲ್ತ ಜೋಕುಲು ಕಲ್ತಿಲೇಕ ಬೇತ ಒಲ್ಲ ಕಲ್ಪನೆ ಸಾಧ್ಯ ಇದ್ದಿದೆ ದೇಪಂಡ ಮುಲ್ತ ಈ ಮಣ್ಣದ ಅಂಚ ಉಂಡು ಸೊ ಯಾನ್ ಮೂಲ್ ಕಲ್ತಿನ ಸರ್ ಹೆಂಗೆ ಇತ್ತೆ ಫಿಲ್ಮ್ ಅವಾರ್ಡ್ ಪೂರ ಮಲ್ಪೆರೆ ಸಾಧ್ಯ ಆಪಿನಿ ಅಂಚಾದ ಥ್ಯಾಂಕ್ ಯು ನೀವು ಇದು ಮುಟ್ಟ ಪೂರ ಫಿಲ್ಮ್ಗಳ ಪ್ರೋತ್ಸಾಹ ಕೊಡ್ತಾರೆ ಹಿಂಗೆ ನಾನು ಎದುರೆಲ್ಲ ಕೊರೊಂದು ಪ್ಲೇ ಥ್ಯಾಂಕ್ ಯು ಸೋ ಮಚ್.